ದೋಸ್ತಲ ಎಂಕ್ಲಿತ್ತ ರೂಮ್ ಹೊಡೆದು ಪ್ರೋಗ್ರಾಮ್ ನಡಪು ಒಂದಿಲ್ಲ ತುಂಬ ಲೇಟ್ ಆಲೆ 5 ಗಂಟೆಗೆ ಬರಡು ಬಂತೀರಿ ನೆರವಲಿಪ್ಪೇರಿತ್ತ ಬೇರೆ ಸಂತೋಷ್ ಲಾಡ್ ಧಾರವಾಡದ MLA ಸಂತೋಷ್ ಲಾಡ್ ಫೌಂಡೇಶನ್ ಮೂಲಕ ಹಾಗೆ ಒಂದು ಪ್ರೋಗ್ರಾಮ್ ತಿಕ್ಕಿ ಇಂಡಿಪೆಂಡೆನ್ಸ್ ಲೆಕ್ಕ ಒಂದು ಕಾರ್ಯಕ್ರಮ ಓ ದೇವ ಚೆನ್ನಾಗಿ ತಿಂತೀನಿ ಸೌಂಡ್ ಚೆಕಿಂಗ್ ಮಾಡ್ಕೊಂಡಲ್ಲಿ ದೋಸ್ತಿಲ್ಲ ಒಂದು ತುಲೆ ಒಂದು ಸ್ಟೇಜ್ ಸೈಟ್ ಒಂಜಿ ಕ್ಯಾಟ್ರಿಂಗ್ ವ್ಯವಸ್ಥೆ ಮಕ್ಕಳ ಪಂಡ ಅಂದ್ರೆ ಮಕ್ಕಳು ಪೂರ ಕಣತ್ತು ಕರ್ಪೇರು ಮ್ಯಾಗಿ ದ್ರಾಕ್ಷಿ ಗೋಡಂಬಿ ಚಾಯ ಬ್ರೆಡ್ ಹೋಗ್ಬೋಡವು ಕೊಲ್ಲು ನಡೆಗೆ ಸದ್ಯೋಗಿತ್ತೆ ಮೂಲು ಫ್ಯಾಷನ್ ಶೋ ಅವನುಂಡು ಮೂಲು ಕರೆಕ್ಟ್ ತೋಚದೆ ಅಂತಾರೆ ಏನಾರ ಸ್ಟೇಜಿದ ಪಿರೋ ಬೋಪೆ ಅಲ್ಪಡ್ದು ವಿಡಿಯೋ ಅಲ್ಪೆ ಸ್ಟೇಜಿಡು ಫುಲ್ ಮಾಡೆಲ್ಸ್ನಾಗ್ಲ ಮಿಂಚೊಂದಲ್ಲೇರು ಸದ್ಯವಂತೆ ಪನಿಪೂರ್ ಒಂದುಂಡು ಬರ್ಸದ ಎಂಗ್ಲಿತ್ತ ಪ್ರೋಗ್ರಾಮ್ ಆದ ಸೀದಾ ರೂಮು ಬತ್ತ ಒಣಸು ಬಂಡೇರು ಅಂಚ ಒಣಸಾದ ಪಿದಾರ್ನ ಪಣ ಇಂತೇರು ಅಂಚ ಒಣಸು ಮಲ್ಪುಗ ಲಕ್ಲಿ ಪುಯ್ಯಿ ದೇ ಆನಂದಣ್ಣ ಯಾವ ದೇ ಲಕ್ಲಿ ಪುಯ್ಯಿ ಅಲ್ಲೆತ್ತೊಂದುಲ್ಲೇರಿ పేర్లేరు ఓ బాబు ఇదే ఇది మూల ఇద్దన్యా निकलेट भाई दे रहा था पूरा आ गया बस కార్ల అక్కలు ఎక్కడ బయట ఆకులు లేరు అక్కలు లేరు అర్జన ಫ್ಲಿಪ್ಪರ್ಸ್ ಬಾಂಬೆ ದಾಖಲೆ ರಕ್ಷಣ పోయి రంజిత్ రంజిత్లే సైతేనా పోయి దోస్తులే గుడ్ మార్నింగ్ ఓడేలి ಚಾನಲ್ ಬರ್ತಾ ಇಜ್ಜಿ ಹೊರಪಾತನ ಮಾತ್ರ ಕುಂದಾಪುರನ ಎಂಕ್ಲಿತ್ತೆ ಉಡುಪಿಡುಲ್ಲ ಶಿವಸಾಗರ್ ಹೋಟೆಲ್ ಚಾ ಪಡ್ತಾ ಉಂಡು ಅನತ್ತೆ ಪಿದಾರ್ನು ಎಂಕ್ಲಿತ್ತ ಉಡುಪಿ ಹಿಡ್ದು ಮಂಗಳೂರು ಬರೋಂಗಿಲ್ಲ ಮಾತೆಲ್ಲ ಚಾ ಪಡ್ತಾನೆ ಪೂರ ಬಸ್ ಫುಲ್ಲೇರು ಅಂಚ ಬಕ್ಕ ಕೆಲವು ಸ್ಟೂಡೆಂಟ್ ಕುಂದಾಪುರ ಜತ್ತೇರು
ಮತ್ತೆ ಆರ್ಕೆಸ್ಟ್ರಾ ಉಂಟು, ನಮ್ಮ ಆರ್ಕೆಸ್ಟ್ರಾದಲ್ಲಿ ಪೋಯಿ ಪಿರಾವು ಬಸ್ತ. ದೋಸ್ತಲ ಅಂಕ್ಲ ಆಲ್ಮೋಸ್ಟ್ ನಿಯರ್ ಟು ಕುಡ್ಲ ಮೊಟ್ಟ ಎತ್ತಂಡು ಬಾರಿ ಶೋಕದೊಂಜಿ ಧಾರವಾಡದ ಜರ್ನಿ ಮಲ್ಲ ಸ್ಟೇಜ್ ಇತ್ತಂಡು ಇತ್ತನೇಟ ಆತ ಮಲ್ಲ ಸ್ಟೇಜ್ ದಿಕ್ಕದ ಜಂಕ್ಲಿಗೆ ನವಮಂಗಳೂರು ಬಂದರು ಪ್ರಾಧಿಕಾರ ಪಣಂಬೂರು ರಿಚಾಯ ನಲ್ಲ ಲೆಗ್ ಬಾರುಂಡು ಕುಟ್ಲಾಡ್ದು ಉಪ್ಪಿನಂಗಡಿ ಬರಡು ಮಂಚ ಬಕ್ಕ ಹೆಂಗೆ ಏತಾಪುಂಡು ಆತ ವ್ಲಾಗ್ ಮಂತೆ ವಿಡಿಯೋ ಮಲ್ತೆ ಆತೆ ಎಂಜಾಯ್ ಎಲ್ಲ ಮಲ್ತ ಬಕ್ಕ ಏರ್ಪುರ ವಿಡಿಯೋ ತೂವೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೆಲ್ ಬಟನ್ ಕ್ಲಿಕ್ ಮಂತೊಲ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಇಂಚನೆ ಬಕ್ಕ ಕಮೆಂಟ್ ಮನ್ಪ್ಲೆ ವಿಡಿಯೋ ನಿಕ್ಲಿಗೆ ಎಂಚಾಪುಂಡು ಗೊತ್ತು ಜಿಂಕೆ ಇಷ್ಟ ಕಮೆಂಟ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಥ್ಯಾಂಕ್ ಯು ಬಾಯ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ